ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಸೋನ ಶುಕ್ರವಾರ ಯಾನು ಒಡೆಲ್ಲ ಪೋತಿದ್ದಿ ಈ ಮಾತಗಡೆ ಇಟ್ಲ ಒನಸುಂಡು ಅಂಚ ಮೂಲ ಒಂಜಿ ಮಲ್ಲ ಸಾಲು ಕಟ್ಟದುಂಡಪ್ಪ ಒಡೆಗೆ ಒನಸು ಒಲ್ಪ ಒನಸಂದೆ ಗೊತ್ತಿದ್ದಪ್ಪ ಸಾಲು ಮಾತ್ರ ಬಾರಿ ಕ್ಯೂ ಬಾರಿ ಉದ್ದ ಉಂಡು ಹೊಲ್ತುರ್ದು ಒಡೆಗೆ ಕ್ಯೂ ಉಂಡು. ನೀವು ಪಂಡ ನಂಬ ಏರು ನೀವು ತೂಂಡನೆ ಗೊತ್ತಾವ ನಿಗಳಿಗೆ ತೂಲೆ ಇದೆ ಮೂಲ್ ಸುರಾತಲು ಸಾಲು ಇಂಚನೆ ಸಾಲು ಉಪ್ಪಿನಿ ಪ್ರತಿಯೊಂದು ದೇವಸ್ಥಾನ ಇಡ್ಲ ದಯಪನ್ನ ಸೋನು ಶುಕ್ರವಾರ ಒಂದು ಪಿಜ್ಜಿಂದ ಸಾಲು ಈ ದೊಂಬುಗಾಯಿನಾಗ ಪಿಜ್ಜಿಂದ ಸಾಲು ಇತ್ತಿನೇ ಅಂಚನೆ ಈ ಒನಸದ ಸಾಲು ಅಂಚನೆಪ್ಪು ಪ್ರತಿ ಒಂದು ದೇವಸ್ಥಾನ ಇಡ್ಲ ದಯಪನ್ನಾಗಿನಿ ಸೋನ ಶುಕ್ರವಾರ ಮಾತೆರ್ಲ ದೇವಸ್ಥಾನಕ್ಕೆ ಹೋಗ್ತಾರೆ. ಅರ್ಧವಸಿ ಜನಕ್ಕೆ ಒನಸಿಗಿಂದೆ ಹೋಗ್ತಾರೆ ಅದಕ್ಕೋಸ್ಕರ ನಮ್ಮ ಒಡೆಲ್ಲ ಪೋತುಜ ನಮಕ್ ಇಲ್ಲಡೆ ಪೂರೆಲ್ಲ ಬಂದು ದಾಲಾಯ ವಿಶೇಷ ಇತ್ತನ ಪೋತ್ರಾನೆ ದಾಲಾಯ ವಿಶೇಷ ಇಜ್ಜಿ ಇಲ್ಲಡೆ ದೇವರಿಗೆ ಕೈ ಮುಗಿಯೊಂದು ಆ ರಶೀಡ್ ಮಾತ ಪೋದು ಆ ರಶೀಡ್ ನೂರೇ ಮಾತ್ರ ಇಂಕ ಸಾಧ್ಯ ನಿಜಪ್ಪ ದೇವರು ಮೊರನೆ ಶುಕ್ರವಾರ ವರಮಹಾಲಕ್ಷ್ಮಿ ಬಂದು ಮುಂಡೇರು ಬರತ್ತಿಪ್ಪದನ್ನು ದುವಿ ಲಕ್ಕಯ್ಯ ಒಡೆಲ್ಲ ಪೋತುಜ ಇಲ್ಲಡೆ ಗಿಡಟ್ಟು ಲಿಂಬೆ ಅಂತ ಪರಂದರೆ ತೋಂದಿತ್ತೆ ಪರ್ನೊಂದು ಉಂಡಿತ್ತೆ ಒಂಜಿ ಲಾಯ್ಕ್ ಪರ್ನದ ಒಂಜಿ ಲಾಯ್ಕ್ ಒಂಜಿ ಲಿಂಬು ಜ್ಯೂಸ್ ಮಾಡ್ದಿದ್ದು ಲಿಂಬೆದ ಪರಿಮಳ ಬರನುಂಡು ಒಂಜಿ ರಡ್ಮೂಜಿ ಲಿಂಬೆದ ಜ್ಯೂಸ್ ಮಲ್ದೆ ಅನ ರಡ್ಮೂಜಿ ಲಿಂಬೆದ ಜ್ಯೂಸ್ ಕೆಲ ಒಂಜಿ ನೆಕ್ ಮಾತ ಪಲವಗ ಮಾತ ಪಾಡ್ದೆ ನನ್ನೈತೆ ಮರಿಯಲ್ಲ ಗಾತಿನ ಲಿಂಬು ನನಗೆ ಪಾಪ ಸಮಾಜ ಎತ್ತದು ಲಕ್ಕದು ಪೊಕ್ಕಡೆ ಬುಲ್ತಂದಲ್ಲಿ ಐತೆ ಗರ್ವಡು ಪೋಂದಲ್ಲಿ ದಾಯ ಬುಲ್ಪು ನನ್ಗೆ ಗೊತ್ತುಜ್ಜಿ ಪಕ್ಕಡೆ ಬುಲ್ತನಲ್ಲಿ ತುಲೆ ಲೆತ್ತನ್ ಬರ್ರೆಗ್ ಪೋಂದಲ್ಲೆ ತುವಿ ಇದ ಮಟ್ಟ ಲಾಯ್ಕ್ ಜಸೋಂದಿತ್ತೆ ಜೈದಿನ ಇತ್ತೆಲ್ಲ ಹಾಕದು ಪಕ್ಕಡೆ ಬುಲ್ಪುನು ದಾಯ ಬುಲ್ಪು ನನ್ಗೆ ಗೊತ್ತುಜ್ಜಿ ತುಯರ್ತ ನೀಗಲ್ಲ ಎಂಚ ಬುಲ್ಪೆ ಅಂದು ಓದಲ್ಲ ಕ್ಯಾರೆ ಬತ್ತಂಡ ಅವಳು ಅಡ್ಡ ಬರ್ಪುಂಡು ಕ್ಯಾರೆ ಫೋನಾಗ ತಿಕ್ಕಡು ಕ್ಯಾರೆ ಅಬ್ಬಾ ಈಗೆಲ್ಲ ಜೋಕುಂಡ ಇಂಚ ಸಮಾಜ ಎತ್ತಿ ಬಕ ಬುಲ್ಪೇರೆ ಇಜ್ಜತೆ ఆయన అక్కల బుల్పు లాయ మాత్ర బుల్పు పేరు మే బుల్పునా బడ్డే ఓల్నే కొంద తమ్ముడు మళ్ళా పెట్టపాడు మళ్ళా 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 బే ಇನ್ನಡೆ ಏರ್ ಪೋರೆ ಅಂತೀರಿ ಏರು ಪೋರೆ ಅಂತೀರಿ ಬಡ್ಡು ಏರ ಸಾಮ ದರ್ಪ ನಾನು ಏರ್ ಪೋರೆ ಅಂತೀರಿ ಅಲ್ಲ ಸಾನ್ನಿಧ್ಯಾಗ ಎಲ್ಲಂಜಿ ಎಕ್ಸಾಮು ಮಂಡೇ ಟ್ಯೂಸ್ಡೇ ವೆಡ್ನಸ್ಡೇ ಸೋಮವಾರ ಅಂಗಾರ ಬುಧವಾರ ಸಾರಿ 3 ದಿನ ಎಕ್ಸಾಮು ಅವಳ ಅಷ್ಟಮಿ ದಾದನ ಶುರು ಎಕ್ಸಾಮು ಅಂಚೈತೆ ಎಕ್ಸಾಮ್ಗೂ ಅಷ್ಟಮಿ ದಾದಾಗ ಎಂಟು ಇಲ್ಲಡು ಬೇಲೆಲ್ಲ ಒಪ್ಪುಂಡು ಇಲ್ಲಡು ಬೇಲೆವನ್ನ ಅಷ್ಟಮಿದ ಅಡ್ಡೆ ಅವನು ಪುರ ಮಲ್ಪನಾಗ ಕಲ್ಪವರೆಲ್ಲ ಆಪುಜ ಅದಕ್ಕೋಸ್ಕರ ಇತ್ತೇನೆ ಅಂತ ಒಂದೆಂತ ಪ್ರಿಪೇರ್ ಮಲ್ಪುಗಂದು ಇದೆ ಎಕ್ಸಾಮ್ಗೆ ಮಾತ ಪ್ರಿಪೇರ್ ಆವೊಂದು ಬುಕ್ ಕೊಡು ಮಾತ ಅಂಚ ಎನ್ನ ವ್ಲಾಗ್ಲ ಡೈಲಿ ವ್ಲಾಗ್ ಪಾಡು ಬಂದಿತ್ತೆ ಆಂಡ ಇಂಕ ಆತಜಿ ಮಲ್ಪರ್ದ ಐಪನ್ನಾಗ ಅಲ್ಲಿಗೆ ಎಕ್ಸಾಮ್ದ ಪೂರ ಕಲ್ಪವನು ಪೂರ ಕಲ್ಪ ಹೊಡ್ನವ ಅಂಚದು ಎಕ್ಸಾಮ್ದ ಪೂರ ಪ್ರಿಪೇರ್ ಆ ಬಂದೆ ಮೊಬೈಲ್ ಕೈಟ್ ಬತ್ತಂದು ಕುಲ್ಲರೆಲ್ಲ ಆಪುಜಿ ಅದಕ್ಕೋಸ್ಕರ ಒಂತೆ ಸಾಕಾರ ಮಂತ್ಲಿ 2 ದಿನಕ್ಕೊರ ವೀಡಿಯೋ ಬರುವೆನ್ನ ಅದಕ್ಕೋಸ್ಕರ ಸಾನ್ನಿಧ್ಯನ ಆಂಡ್ ಇನ್ನಿತ್ತು ಒಂಚೂರು ಓದುದು ಬೊಕ ಹೆಚ್ಚಿ ಓದಂದು ಕುಲ್ಲರೆ ಬಂದ್ರೆ ಅಭಿಜಿತ ಪನ್ನಾಗ ಜೋಕುಲಿಗೆ ಒಂಜಿ ಈತೆ ಟೈಮ್ ಪಂದುಪ್ಪುಡ ಆ ಟೈಮ್ ಡೇ ಓದ್ಪಾವುಡು ಅಂಚೆತ್ತೆ ಟಿವಿ ತೊಂದುಲ್ಲಿರು ಮೇರ್ಲ ಬತ್ತೇರಿ ಇಲ್ಲಾಗ ಬೇತೇನ ಪುರಗಂತ ಐತೇನ
ಎಂಕಲ್ಲೇಗೊಂದು ತಿನ್ನರೆ ಒಂದೇನ ಕಟ್ಟು ಕಬಾಬ ತೂಲೆ ಎಂಕಲ್ಲೇ ಡ್ರ್ಯಾಗನ್ ಫ್ರೂಟ್ ಕಂದೆ ಡ್ರ್ಯಾಗನ್ ಫ್ರೂಟ್ ಫಸ್ಟ್ ಟೈಮ್ ಕಂತೆ ಡ್ರ್ಯಾಗನ್ ಫ್ರೂಟ್ ಮೇರ್ ಬರ್ನಾಗ ಖರ್ಜೂರ ಬೊಕ ಕ್ಯಾಜು ಕಂದೆರು ಕಾಜು ಏಪಲ ಕನಪೆರು ಅವು ಖಾಲಿ ಆದಿತ್ತರ ಅಂಚ ನಿನ್ನಿ ವೆಜ್ ಕ್ಯಾನ್ಸಲ್ ಅಂಚ ಇನ್ನಿ ನಾನ್ ವೆಜ್ ಒಂದು ಚಿಕನ್ ಫ್ರೈಡ್ ರೈಸ್ ಮಗಲ್ ಕಂಡ್ರೆಂಡಲ ಏಕೋಸ್ಕರ ಕನೈತೆರ್ ಇನಿ ಮೇರು ಸುರು ಕನತಿನಿ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಒಂದು ಹೆಲ್ತ್ಗೆ ಬಾರಿ ಎಡ್ಡೆ ಪನ್ಪಿರ ಅಂಚನೆ ಒಂದು ಬಾರಿ ಪಿರಿಯಲ ಗಂಟು ಬೇರೆದ ಸಮಸ್ಯೆ ತಗಲಿಗೆ ಒಂದು ಬಾರಿ ಎಡ್ಡೆ ಎಂದು ಪನ್ಪಿರ ಅಂಡ್ ಇತ್ತ ಮುಟ್ಟಲ ಕನದ ಜೇಗುಲಿ ಇನಿ ಸುರು ಕನತಿನ್ ತೂಕ ಎಂಚ ಆಪುಣಿಂದು ಡ್ರ್ಯಾಗನ್ ಫ್ರೂಟ್ ಕಂದಿರ್ ಫಸ್ಟ್ ಟೈಮ್ ಕಂತೀನಿ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ತೂಕ ಎಂಚ ಆಪುಣಿಂದು ಪಿಂಕ್ ಡ್ರ್ಯಾಗನ್ ಬೇತೆ ಕಲರ್ ಪಿಂಕ್ ಕಲರ್ದ ಡ್ರ್ಯಾಗನ್ ಫ್ರೂಟ್ ಕಂದಿರ್ ಇನಿ ಅಂಚ ಇನಿ ಸುರು ಕಂತಿ ಜ್ಯೂಸ್ ಯಾಮತ್ತು ಮಲ್ತು ಮಾತ ಜ್ಯೂಸ್ ಮೇರೆ ಮಲ್ಪನು ಕನದಿನಾರೆ ಜ್ಯೂಸ್ ಮಾಡ್ತಾನೆ ಅದನ್ನ ಜ್ಯೂಸ್ ಲೈಕ್ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ನು ಪೂರ ಮಲ್ತೊಂದುಲ್ಲೆರ್ ಅಂಚನೆ ಐತ ಚೂಲಿಗೆ ಎತ್ತದು ಸಣ್ಣ ಮೂಡ್ದು ಐಕ್ ಪೇರು ಪಾಡ್ದು ರುಚಿಗೆ ದಕ್ಕ ಸಕ್ಕರೆ ದಯಪನ ಸಕ್ಕರೆ ಕೆಲರು ಜಾಸ್ತಿ ಕಮ್ಮಿ ಜ್ಯೂಸ್ ಪೂರ ಪಾಡ್ವೆರ್ ಅಂಚ ಬೊಕ್ಕಂತೆ ಮಿಲ್ಕಿ ಮಿಕ್ಸ್ಡ್ ಇತ್ತುಂಡು ಅಮೂಲ್ದ ಅಂಚ ಅವೆಲ್ಲಂತೆ ಕ್ರೀಮಿ ಆದ್ ಬರಡ್ ಪಂದ್ ಪಾಡಿನಿ ಅಂಚ ಗ್ರೈಂಡ್ ಮಲ್ತೊಂದುಲ್ಲೆರ್ ಮೆರ್ನ ಜ್ಯೂಸ್ ಲಾಯ್ಕ್ ಆಪುಂಡು ಐಕೋಸ್ಕರ ಮೇರೆ ಮಲ್ಪುನಿ ಎನರ್ದು ಲಾಯ್ಕ್ ಜ್ಯೂಸ್ ಮೇರೆ ಮಲ್ಪುನು ಅಂಚ ಇನಿ ಪೊಪ್ಪನ ಜ್ಯೂಸ್ ಇತ್ತೆ ತೂಲೆ ಶೋಕ್ ಒಂಜಿ ಗ್ರೈಂಡ್ ಆತನು ಅಂತನೆಕ್ ಪೇರ್ ಬೊಕಂತೆ ನೀರ್ ಪಾಡ್ದು ಶೇಕ್ ಮಲ್ತದು ಮಿಕ್ಸ್ ಮಲ್ತೀನಿ ಅಂಚನೆ ಮನದನಿ ಕಾಂಡೆದ ವಿಡಿಯೋನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಆನು ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಪುಲ್ಯ ಕಾಂಡೆದ ಸೊಲ್ಮೇಲು ಸಾನ್ನಿಧ್ಯಲ ಸ್ಕೂಲ್ಗ್ ಪಿದಾರ್ದಲೆ ಆನ್ ಸ್ಕೂಲ್ ಪಿದಾರ್ಡೋಡು ದುಂಬು ಅಲ್ಲಿಗೆ ಆನ್ ಒಂಜಿ ಮಾತ ಶ್ಲೋಕ ಪಂದೆ ಪೋಲ ಪಂದ್ ಪನ್ಪಿನಿ ಆನ್ ಅಂಚ ಜೋಕ್ಲೆಗ್ ಈ ಒಂಜಿ ಅಭ್ಯಾಸ ನಮ್ಮ ಕಿನ್ನಿಡೆ ಶುರು ಮಲ್ಪೊಡು ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಕಾಂಡೆದ ವಿಡಿಯೋನು ಕಂಟಿನ್ಯೂ ಮಲ್ತದೆ ಕಾಂಡೆ 2 ನಿಮಿಷದ ಸಾನ್ನಿಧ್ಯಲ ಗುಡ್ ಮಾರ್ನಿಂಗ್ ಪಂಡಲು ಸಾನ್ನಿಧ್ಯಾಗ ಇನಿ ಫುಲ್ ಡೇ ಸ್ಕೂಲ್ ಅಂಚನೆ ಇನಿ ಕಾಂಡೆದಾಲ್ ತಿಂಡಿ ಮಲ್ದು ಬಡ್ಸಲ ಜೋರು ಬರೈತಂದು ಬೊಕೊಂಚೂರು ಲಕ್ಕುನಲ್ಲ ಲೇಟ್ ಆಂಡು ನುಪ್ಪು ಕೈಪುರ ಆವಡ ತಂದು ತಿಂಡಿ ಒಂಜಿ ಮಲ್ದಿಜ ಐಕೋಸ್ಕರ ಇನಿ ಕಾರಿ ತಿನ್ನಿ ಸಾನ್ನಿಧ್ಯಾಗ ಬ್ರೆಡ್ ರೋಸ್ಟ್ ಮಲ್ತು ಕೊಡ್ತೆ ಸ್ನ್ಯಾಕ್ಸ್ಗೆ ಅಂಚ ಮತ್ತೆ ದುವಿಲ ಲಕ್ಕದಜ್ಜಿ ದುವಿಗ ಅದನ್ನು ಬಾರಿ ಲಾಯ್ಕ್ ನಿದ್ರೆ ಇನಿ ಕಾಂಡೆಡ್ ದಿಂಚಿಲ್ಲ ಲಾಯ್ಕ್ ಬರ್ಸವೈದು ಅಂಚ ದುವಿಗ್ಲ ಲಾಯ್ಕ್ ನಿದ್ದೈತೆ ಸಾನ್ನಿಧ್ಯಾಗ ಟೈಮ್ ಲ್ಯಾಂಡ್ ತಂದು ಸ್ಕೂಲ್ಗು ಅಂಚನೆ ಇನಿ ಶನಿವಾರ ಅಂಚದು ಈ ಒಂಜಿ ತುಳಸಿ ಕಟ್ಟೆಡು ತುಳಸಿದ ಗಿಡ ಕೂರೊಂದೆತ್ತನು ಮರ ಕಾಡು ಪೋತಿಲಕೈತನು ಅಂಚದು ಅವನಿಗೆತ್ತದು ಬೇತೆ ಕಡೆಗೆ ನಡ್ದ ಒಂಜಿ ಕಿನ್ನದೈ ನಡ್ದೆರು ದಾಯಪನ್ನಗ ಕಟ್ಟೆ ಕಟ್ಟಿನಾಗ ಒಂತೆ ಪಿರ ಕಟ್ಟದು ಆಯ್ತ ವಾಸ್ತು ಸರಿ ಇಜ್ಜಿಡ ಅವು ತುಳಸಿ ಲಾಯ್ಕ ಆಪುಜ್ಜಿಗೆ ಅದಕ್ಕೋಸ್ಕರ ಒಂತೆ ದೂರೆ ಕಂತದ್ದು ಅವೇನು ದೀತೆರ್ ನಾನು ಈಗ ಕಟ್ಟೆ ಕಟ್ಟೋಡು ಪಂದು ವೀಲ ಲಕ್ಕಿಯರು ವೀಲಕ್ಕದು ಬ್ರೆಡ್ ರೋಸ್ಟ್ ತಿನ್ನೋದಿಲ್ಲ ಬ್ರೆಡ್ ರೋಸ್ಟ್ ಮಾಡ್ತು ಬರ್ತದೆ ಅದು ಬ್ರೆಡ್ ರೋಸ್ಟ್ ಚಿನ್ನ ಮಲ್ಪೊಂದು ದಿನಾಲ ತಿಂಡಿದನೆ ಮಂಡೆ ಚಾಪುನ ಅದಕ್ಕೋಸ್ಕರ ಇಲ್ಲಿ ಒಂಚೂರು ಕೊಡೆ ಬಯ್ಯಡೆಯನ್ನು ಪದಂಗಿ ನನ್ನ ದೀಪಿನ ಇಟ್ಟಿತ್ತು ಪದಂಗಿ ಅಂತಿದ್ದು ಮಲ್ಪುಕಂದು ಆ ಪದಂಗಿ ಜೋಕು ತಿನ್ಪುಜರು ಸಜ್ಜಿಗೆ ಮಲ್ತು ನಾವು ತಿನ್ಪುಜರು ದೋಸೆ ಅಂದು ದಿನಾಲ ದೋಸೆ ಹೆಂಚಿನ ಮಲ್ತು ಅದಕ್ಕೋಸ್ಕರ ನೀವು ಬ್ರೆಡ್ ರೋಸ್ಟೇ ಮಲ್ತು ಬರ್ರಿ ರಾತ್ರಿ ಎಂಟು ಸಮ ಬರ್ಸ ಬೈತಂಡು ಪುಲ್ಲೆ ಕೂಲಾನಾಗ ರಾತ್ರಿ ಅನ್ನ ಒಂಜಿ 2:30 ಗಂಟೆ ಬೊಕ್ಕನೆ ಬರ್ತೀನಿ ಬರ್ಸ ಮಲ್ಲಿಗೆ ಗಿಡಟ್ಟು ಭಾರಿ ಆತಲು ಮಸ್ತ್ ಆತಲು ಯಾನೆ ಪಲ್ಲೆನ್ನೋನು ಶುಕ್ರವಾರದಾನೆ ಒಂದು ಪೂ ಮಾತೆ ಗೆತ್ತದ್ದು ಪೂ ಕಟ್ಟದು ದೇವ್ರೆ ಪಾರಡಿಂದು ಟೈಮ್ ದಿಕ್ಕು ಜಿಂಕು ಅಂಡ ಆಯ್ತಾ ಗೆತ್ತನ ಪೂ ಜಾಸ್ತಿ ಅಪ್ಪನಿಗೆ ಮುತ್ತು ಮಲ್ಲಿಗೆಡು ಕಿತ್ತ ಪೂ ಕೊಡ್ತೇವೆ ಅವ್ರ ಬೇಲ ಬೊಕ್ಕ ಪೂರ ಆಯ್ತಾ ಮುಖ್ಯಲ್ಲಿ ಗೆತ್ತದು ಸ್ಟ್ಯಾಂಡ್ ಪಾಡುಡು
ಕೋರಿಲಿಗೆ ಏನಿತ್ತೆ ಬಾಜಿರ ಪಾಡಂದಿಲ್ಲೆ ಕೋರಿಲು ಬಾಜಿರಲ ತಿನ್ಪುಜ ಬಾರು ಪಾಡ್ರೆಗ್ ಬಾರು ಪೊಟ್ಟೆ ಬರ್ಪಿನ ಎಡ್ಡೆ ಬಾರು ಬರ್ಪಿನ ಇಜ್ಜಿ ಅಂಚನೆ ಕಾಂಡೆದವರದ ಬೇಲೆ ಅವರ ಉಂಡು ಅಂಚ ಕಜ ಬರ್ತದಿತ್ತೆ ನೆಲ ಮಾತ ಒಚ್ಚೊಂದಿಲ್ಲ ನೆಲ ಏತು ಸಲ ಒಚ್ಚಿನಲ ಆತಿ ದೈಪನ್ನಗ ಅದು ಇಲ್ಲಡಿತ್ತೆಡ ಉಲೆ ಬಿದ್ದೆ ಪೋಂದೆಪ್ಪುನು ಆಡಲ ಇಲ್ಲು ಪನ್ನಿ ಬೊಕ್ಕ ಇಲ್ಲು ಕ್ಲೀನ್ ಎಪ್ಪೊಡು ಅದಕ್ಕೋಸ್ಕರ ಏನು ಚಾವಡಿ ಅಂತೂ ಮುಜಿ ಸಲ ಲಾಯ್ಕ್ ಮಂದು ಒಚ್ಚು ನೈಸ್ ಬರ್ಪುಂಡು ನಮ್ಮ ಏತು ಶೋಕು వచ్చు ಆತು ಶೋಕು ಆಪುಂಡು ಈ ಕೆಂಪು ನೆಲ ಅಂಚಿನ ನೀನು ಒನಸ್ಸಗ ವೈಟ್ ರೈಸ್ ಮಲ್ತೀನಿ ದಾಯಪನ್ನಗಿನಿ ಬಯ್ಯಡ್ ಚಪಾತಿ ತಿನ್ನೋಡಿಂದು ವಾರಡ್ ಮೂಜಿ ಸಲ ಚಪಾತಿ ತಿನ್ನೋಡು ಬಂದು ಎನ್ನದ ಎಂಕುಲು ಅಂಚನೆ ಇನಿ ವೆಜ್ಜಿಲ್ಲ ಇನಿ ಶನಿವಾರ ವೆಜ್ ಮಲ್ಪುನು ಅವು ಹನುಮನ್ ದೇವರಿಗೋಸ್ಕರ ನಾನು ಶುಕ್ರವಾರ ಕಂಪಲ್ಸರಿ ವೆಜ್ ಮಲ್ಪುಜಾನು ಶನಿವಾರ ಪತ್ತುವ್ಯಾನು ವೆಜ್ ಈ ಬದನೆ ಉಂಡು ಬದನೆ ಮರಣಿ ಕೊದ್ದೆಲ್ ಮಲ್ದಿನಿ ಆಯ್ತು ಒಂದು 2 ಬದನೆ ಗೆತ್ತಿರುತ್ತೆ ಪೂರ ಒರಣಿ ದಾಯ ಮಲ್ಪುನಿಂದು ಅಂಚ ಬದನೆ ಬೊಕ್ಕ ಬಟಾಟೆ ಒಂಚೂರು ಐತೆ ಏನು ಮಲ್ಪುನ ಗೊತ್ತಿಚ್ಚಿ ಕಡೆಗೆ ಒಂಚಿ ಗ್ರೇವಿ ದಲ್ಕ ಮಲ್ತಂದ ಬಯ್ಯಾಡಿ ಚಪಾತಿ ದೊಟ್ಟು ತಿನ್ನೋರು ಯಾವ ಬಂದು ಅಂಚೆ ಅಂಚ ಮಲ್ಪುನ ಬೇಲ್ನೆಟ್ಟು ಉಲ್ಲೆ ಐತೆ ಬದನೆ ಬೊಕ್ಕ ಬಟಾಟೆದ ಗ್ರೇವಿ ಅಂಚೈತೆ ಅಂಚನೆ ಇಲ್ಲದ ಒಂಜಿ ಅರ್ಥದ ಒಚ್ಚಿದ ಆಂಡ ಇಲ್ಲದ ಒಂಜಿ ಅರ್ಧ ಬಸಿ ಬೇಲೆ ಮುಗಿಂಡು ಬಂದು ಅಂಚನೆ ರೂಮುಡು ಸುಮಾರು ಅರ್ಧ ದಿನ ಅಂಚಿನ ಕೊಂಟುಲು ಮಾತೊಲ್ಲ ಇತ್ತೆ ಅವೇನು ಮಾತ ಮಡ್ಪರೆ ಉಂಡು ವಾತಾವರಣ ಎಂತು ಬರ್ಸ ಬರ್ಪಿಲಕ ಉಂಡು ರಾತ್ರಿಡು ಬರ್ರೆ ಪೋದ್ನ ಬರ್ಪುಣದಾನೆ ಬರ್ಸ ಪಗ್ಗೆಲಿಡ್ಲ ದುವಿ ಇತ್ತೆ ಟಿವಿ ಇಯವು ಯಾನ್ ಬಂದು ಮಲ್ಪಂದು ದೀತೆ ಯಾನು ಸೌಂಡ್ ಮ್ಯೂಟ್ ಮಂತ್ ಬ್ಯಾಕ್ ವಾಯ್ಸ್ ಕೊಡ್ದೆ ಪನ್ನಾಗ ಟಿವಿಡು ಸಾಂಗ್ ಅವನುಂಡು ಸಾಂಗ್ ಅಂಡ ಒಂಜಿ ಚಾನಲ್ ಕಾಪಿರೈಟ್ ಬರ್ಪುಂಡು ಅದಕ್ಕೋಸ್ಕರ ಅಂಚನೆ ನಾನು ಮಧ್ಯಾಹ್ನ ಮನಸ್ಸಿಗೆ ಬದನೆ ಬೊಕ ಬಟಾಟೆದ ಗಸಿ ಮಲ್ತೆ ಈ ರೆಸಿಪಿನ ನಾನು ನಿಗಲ್ಟು ನೆಕ್ಸ್ಟ್ ವೀಡಿಯೋ ಶೇರ್ ಮಲ್ಪೆ ಅಂಚನೆ ಇನ್ನಿತ ಒಂಜಿ ವೀಡಿಯೋನ ನಾನು ಇಡೀಗ ಮುಗಿತಂದಿಲ್ಲ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಕೊಡಲಿ ಶೇರ್ ಮಾಡಿ ಕಮೆಂಟ್ ಮಲ್ಪಲೆ ತುಳುವೇದಿಗೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರೀತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ವೀಡಿಯೋ ತೋದು ಸಪೋರ್ಟ್ ಮಲ್ತಿನ ಮಾತಾರೆಗ್ಲ ಸ್ವಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನಾನು ನೆಕ್ಸ್ಟ್ ವೀಡಿಯೋ ಇಡ್ತಿಕ್ವೆ ಅದ ಮುಟ್ಟ ಮಾತಾರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್